ಮಾತೆರೆಗ್ಲಾ ಸೊಲ್ಮೆಲು ಕೆಡ್ಡಸದ ಪೂರಗಲೆಗ್ಲಾ ಎಡ್ಡೆಪ್ಪುಲು. ಇನಿ ಕೆಡ್ಡಸದ ಒಂಜಿ ಆಚರಣೆದ ಬಗ್ಗೆ ನಿಕ್ಲೆಗ್ ಮುಲ್ಪ ಪಂಡೊಂದುಲ್ಲೆ. ಕೆಲವರಿಗೂ ಗೊತ್ತಿಪ್ಪು, ಕೆಲವರಿಗೂ ಗೊತ್ತಿಜ್ಜಿ. ಇತ್ತುಲೆ ಉಂದು ಕೆಡ್ಡಸ ಪಂಡ ಫಸ್ಟ್ ಭೂಮಿಗ್ ಎಣ್ಣೆ ಮೈಪುನ ಪನ್ಪೆರ್. ಮೂಜಿ ದಿನ ಇಪ್ಪುಂಡು ಕೆಡ್ಡಸ. ಕಡೆ ಕೆಡ್ಡಸದಾನಿ ಭೂಮಿಗ್ ಎಣ್ಣೆ ಮೈಪುನ. ಪೊಂಜೋ ಇಲ್ಲಲ್ದ ಪೊಂಜೋ ಬೊಲ್ಪುಗು ಬೇಗ ಲಕ್ಕುದು ಪುಲ್ಯಕ್ಲ ಲಕ್ಕುದು ಇಂಚ ಕೈಟ್ ತುಳಸಿ ಕಟ್ಟದೆ ಎದುರುಡು ಅಂಬಿ ಪೂಜಿದ್ ಬೊಕ್ಕ ನೆಲಕ್ ಎಣ್ಣೆ ಮೈಪುನ ಕ್ರಮ ಉಂದು. ತುಲೆ ಮುಲ್ಪ ಪೆಲತ್ತ ಕೊಡಿ ಬೊಕ್ಕ ಕುಕ್ಕುದ ಕೊಡಿ ತಾರುಲ್ದ ಕೊಡಿ ಬೊಕ್ಕ ಕದಿಕೆ ಉಂದೆನ್ ಪೂರ ನಮ್ಮ ಭೂಮಿಗ್ ಪಾಡ್ಯರುಂಡು. ಅಂಚನೆ ಮಂಜಲ್ದ ಪೊಡಿ ಬೊಕ್ಕ ಸೀಗೆದ ಪೊಡಿ ಅಂಚನೆ ಕುಂಕುಮ ಉಂದೆನ್ಲ ನಮ್ಮ ಭೂಮಿಗ್ ಪಾಡ್ಯರುಂಡು. ಬೊಕ್ಕ ಒಂಜಿ ಕೊಡಿ ಇರೆ ದೆತೊಂದು ಐಕ್ ಮುಲ್ಪ ಚೀಪೆದ ಅಡ್ಯ ಗೋಳಿದ ಇರೆತ ಅಡ್ಯ ಅಂಚ ಪಂಡ ಗೋಳಿದ ಇರೆತ ಅಡ್ಯನ ನಮ್ಮ ಮುಲ್ಪ ದೀವೊಡಾಪುಂಡು. ಇನಿ ಗೋಳಿದ ಇರೆ ಪಂಡ ಪೇರೊಲ್ದ ಇರೆಲ ಪನ್ಪೆರ್. ಇತ್ತೆ ಬೊಕ್ಕ ನಮ್ಮ ಭೂಮಿಗ್ ಎಣ್ಣೆ ಮೈಪುನ. ಭೂಮಿಗೆ ಎಣ್ಣೆ ಮೈಪುನ ಕ್ರಮ ದಾದ ಪಂಡ ಭೂಮಿ ತಾಯಿ ಪೊಂಜವಾದ್ ಮೂಜಿನ ದಿನ ಮೀದ್ ಬರ್ಪುನ ಕ್ರಮ. ಅಂಚಗೆ ಮೀದ್ ಬರ್ಪುನ ದಿನಗೆ ಐಕ್ ಆನಿ ಕೆಡ್ಡಸ ಕಡೆ ಕೆಡ್ಡಸ ಆನಿ ನಮ್ಮ ಭೂಮಿಗೆ ಎಣ್ಣೆ ಮೈಪುನ ಕ್ರಮ. ಅಂಚನೆ ಧೂಪದ ಪತ್ತುನ ಕ್ರಮಲ ಉಂಡು. ಧೂಪ ಪತ್ತುನ ಪಂಡ ದುಂಬು ಪಿರಾಕರ್ದೆ ಈ ತೆಪ್ಪುಡು ನಮ್ಮ ಧೂಪ ಪತ್ತುನ ಕ್ರಮಗೆ. ಬೊಕ ತುಲೆ ಇಂಚ ಭೂಮಿಗ್ ನಮ್ಮ ಎಣ್ಣೆ ಮೈಪುಡು ಮೂಜಿ ಸರ್ತಿ ತಾರೆದೆಣ್ಣೆನೆ. ಬೊಕ ನಮ್ಮ ಧೂಪನ ಪೂರ ಪತ್ತೊಡು. ಯಾನ್ಲ ಮುಲ್ಪ ಎನ್ನ ಕಂಡನಿಲ ಬತ್ತಿ ಬೊಕ್ಕ ಈ ಕ್ರಮನ್ ಯಾನ್ ಆಚರಣೆ ಮಲ್ತೊಂದುಲ್ಲೆ. ಪ್ರತಿ ವರ್ಷ ಒಂದು ಫೆಬ್ರವರಿ ಸಂಕ್ರಾಂತಿ ದಾನಿ ಬರ್ಪುಂಡು ಕೆಡ್ಡಸ ಕಡೆ ಕೆಡ್ಡಸ. ಆನಿ ನಮ್ಮ ಪೊಂಜೋನಕುಲು ಇಲ್ಲದ ಬೊಲ್ಪುಗು ಬೇಗ ಲಕ್ಕುದು ನಮ್ಮ ನೆಲಕ್ ಅಂಬಿ ಚೂರು ಪೂಜಿದ್ ಈ ಕ್ರಮ ಪೂರ ಮಲ್ಪೊಡು. ಅಂಚಾದ್ ನಿಕ್ಲೆ ಮುಲ್ಪ ಕತ್ತಲೆ ತೋಜೊಂದುಂಡು. ಉಂದು ಬೊಲ್ಪುಗು ಬೇಗ ಲಕ್ಕುದು ಮಲ್ದನ. ತುಲೆ ಇಂಚ ಧೂಪ ಪೂರ ಪತ್ತುದು ಬೊಕ ಕೆಲವು ಕಡೆಟ್ ಕನ್ನಡಿ ಬೊಕ ಬರ್ಚನೆ ಕಾಜಿ ಪೂರ ದೀಪೆರ್. ಎಂಕ್ಲ ಮುಲ್ಪ ಇಂಚ ಮಲ್ಪುನ ಅವೇನ್ ಯಾನ್ ಅಂಚ ನಿಕ್ಲೆ ತೋಜ್ಪದೆ. ಬೊಕ ತುಲೆ ನಮ್ಮ ಪುಡ್ಡಿ ಪಾಂಡ ಆಂಡ ದೇವರೆಗ್ ಭೂಮಿ ತಾಯಿಗ್. ಬೊಕ ಈ ಮೂಜಿ ದಿನ ಮುಲ್ಪ ಏರ್ಲ ನೆಲ ಗರಿಪುನ ಬೇಲೆ ಓಲ ಮಲ್ಪುಜೆರ್. ಕೊಟ್ಟು ಪಿಕ್ಕಾಸದ ಬೇಲೆನ ಮಲಿಪೆರೆ ಇಜ್ಜಿ ಮೂಜಿ ದಿನ. ಭೂಮಿಗ್ ಗರ್ಪುನ ಬೇಲೆನ ಈ ಮೂಜಿ ದಿನ ಮಲ್ಪುನೆ ಇಜ್ಜೆರ್. ಆನಿ ತುಲೆ ಮೂಜಿ ದಿನಲ ಮಸ್ತ್ ಗಮ್ಮತ್ ಮುಲ್ಪದಗಲೆ. ನುರ್ಗೆ ಬದನೆ ಸಾಂಬಾರು, ಕಡಲೆ ಬಲ್ಯಾರು ಸುಕ್ಕ ಅಂಚನೆ ಕೊಡು ಪೊತ್ಪುನ ಅಂಚ ಮಸ್ತ್ ಕ್ರಮ ಉಂಡು. ಆಯ್ನಾತ್ ಜನಕ್ ಶೇರ್ ಮಲ್ಪಲೆ. ಅಂಚನೆ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ತ್ ನಿಕ್ಲ ಅಭಿಪ್ರಾಯನ ಕಮೆಂಟ್ ಮೂಲಕ ಪನ್ಲೆ. ಧನ್ಯವಾದ.